ಹಲೋ ಗಾಯ್ಸ್, ನಮಸ್ತೆ. ವೆಲ್ಕಮ್ ಬ್ಯಾಕ್ ಟು ಸರ್ಫ್ ಆ್ಯಂಡ್ ಕಿಚನ್ ಅಂಡ್ ವ್ಲಾಗ್. ಗೈಸ್ ಯಾನಿನಿ ಕಾಪುಗೆ ಪೋಂದಲ್ಲೇ ಇದು ಶುಕ್ರವಾರ. ಸೊ ದರ್ಶನ ಪೂಜೆ ಪೂರ ಉಂಡು. ಸೊ ಅಂಚಾದ ಯಾನ್ ಸಚ್ಚರಿಪೇಟೆ ಟು ಕಾಪು ಜರ್ನಿನಿ ಬಲೆ ಪೋಯಿ ಬರ್ಸ ಬರೋನುಂಡು. ಜೋರಿಜ್ಜಿ ಪನಿ ಪನಿ ಪೆಂಟೆ ಮುಟ್ಟ ನಡ್ಕೊಂಡ್ಬೋದು, ಬಸ್ ಇಟ್ಬೋದು ಬಲೆ ಪೋಯಿ. ನೋಡಿ ಚೆನ್ನಾಗಿದ್ಯಾ ನಿತ್ಯ ನಿನ್ಗೆ ಮಾಮಿ ತುಂಬಾ ಥ್ಯಾಂಕ್ ಯು ಸೋ ಮಚ್. ಸಿಕ್ಕಾಪಟ್ಟೆ ಖುಷಿಯಾಗಿದೆ. ನನಗೆ ಏನ್ ಮಾತಾಡ್ಬೇಕಂತ ಗೊತ್ತಾಗ್ತಾ ಇಲ್ಲ. ಅಂಚನೆ ನೆಲದವರ ಮನೆಯಲ್ಲಿ ಅರೆ ಕೂಡ ಬೈಯಳು ಈಗ ಪೋಳದ ಮಿಂಚು ಮೊಕ್ಕ ಗುಂಡು ಏತ್ ಮಲ್ಲಾತೇರಿ ಆ ಮೊರಡಿ ಪೋನಾಗ ಈತೆಲ್ಲ ಎತ್ತೇರು. ಈ ಒಂದು ಅದ್ಭುತವಾದ ಕ್ಷಣಕ್ಕೆ ಭಾರತವೇ ಸಾಕ್ಷಿಯಾಗಿದೆ. ಪೂಜೆ ಆತು ಜನ ನಾವುಡು ಭದ್ರಾಡ್ ನೀನು ಬೇಗ ಬರ್ತೀನಿ ನಿಜನ ಭದ್ರಾಡ ಬಂದಾಗ. ಶುಕ್ರವಾರದ ಸ್ಪೆಷಲ್ ಮೊಯ್ನಂಟಿನ ಚಟ್ನಿ, ನೀರುಳ್ಳಿದ ಚಟ್ನಿ ನೀರುಳ್ಳಿ ಇಜ್ಜಿ ಬೊಕ್ಕ ಟೊಮಾಟೊ ಸಾರು ಮೈಸೂರು ಪಾಯಸ ಉಂಡು ಬೊಕ್ಕ ಬೀನ್ಸ್ ಲತ್ತಂಡೆಗೆ ನಮ್ಮ ಚೆಫ್ ಮೇರೆ ಶುಕ್ರವಾರದ ಕುಕ್ ಮೇರೆ. ಹಾಯ್ ಗಾಯ್ಸ್, ಮತ್ತೆ ಎಂಚೊಲ್ಲಾರು ನಿನಗೆ ಮಾಡಕ್ಕೆ ಕೆಲಸ ಇಲ್ವಾ? ಏನ್ ಸೌಖ್ಯ ಇಕುಲ ಸೌಖ್ಯ ಉಲ್ಲಾರ ಕಾಲಿಡು ಎಂಗಲ್ಲ ಈಗ ಗೋಲಿ ಬಾಜೆ ಒಂದು ಮೊಯ್ನೆಂಟಿನ ಸಾರ್ನೆಡ್ಡೆಗೆ ಇಲ್ಲಡು ಮಲ್ದಿ ನೆಟ್ ಎಂಚ ಮಲ್ಪುನಿ ರೆಸಿಪಿ ಬೋರ್ಡ್ ಶೇರ್ ಮಲ್ಪೆ ಬನ್ ಎರೆಗಾಂಡಲ ಸಾರ್ನೆಡ್ಡದ ರೆಸಿಪಿ ಬೋರ್ಡ್ ಅಂಡ ಮೊಯ್ನೆಂಟಿ ಶೇರ್ ಮಲ್ಪೇರಿಗೆ ಮಾತೆರೆಗ್ಲ ಗೊತ್ತಿಪ್ಪು ಒಂದು ಅರ್ಕಾಂಡ ಇಲ್ಲಡು ಮಲ್ದಿನ ತಿನ್ರೆ ಮಂತ್ ಪತಾ ಇದ್ದೀನಿ ಒಣಸ್ಲ ಪೊರ್ತಾಂಡ ಅರ್ನನೆಲ್ಲ ಸಾರ್ನೆಡ್ಡೆ ತಿಂತಿಜೀರಿ ಇತ್ತೆನ್ನ ಮಾಮಿ ತಿನ್ಪೇರ್ತೊಳ್ಳಿ ಮಾಮಿ ಎಂಚೊಂಡು ಪನ್ಲೆ ಸೋಕುಂಡುಗೆ ಮೊಯ್ನೆಂಟಿ ರಿವ್ಯೂ ಬಾತನ್ ಶೋಕುಂಡುಗೆ ಮಧ್ಯಾಹ್ನದ ಮಹಾಪೂಜೆ ಆಂಡ್ ಇತ್ತನ ಮಧ್ಯಾಹ್ನ ಬೊಕ್ಕ ದರ್ಶನ ಉಂಡು. ಇತ್ತೆ ದೇವಸ್ಥಾನದ ಪೋಂದುಲು ಬೇಲೆ ಉಂಡು ಪೊದ್ದಲು ಜಪ್ಪಾರೆ ಉಂಡು ಜಗ್ಗು ದೇವಸ್ಥಾನದಲ್ಲೇ ಬರ್ತೀನಿ. ಮಾಮಿ ದೇವಸ್ಥಾನ ಪೊದ್ದಲು ಜಪ್ಪ పొత్తులు చెట్టు నేను ఇత్తే వనసుకు పోపిని అంటే ఉంజాండు మీరు ఇత్తే బాజన్ దగ్గర బత్తీరు. ಹಾಯ್ ಗಾಯ್ಸ್, ಪ್ಯಾಕ್ ಮಲ್ತೊಂದುಲ್ಲ పొత్తులు చెట్టు ದಾಂಡತ್ತೆ ಗಂಧ ಪ್ಯಾಕ್ ಮಲ್ಪುನು ಗಂಧ ಪ್ಯಾಕ್ ಮಲ್ತಾ ಇವಾಗ ಒಣಸ್ ಓ ನಮ್ಮ ಪುಗೆತ್ತಾರು ಐದೇರು ಪುಗೆ ಹೆಚ್ಚ ವಾಪುಗೆ ಅವು ಹಂಚತ್ತವು ಮರಡಿದ ಡೈಲಾಗ್ ಏರ್ನ ಬೇರ್ತೇವೆ ಒಂದು ಪಂಚಗಜ್ಜಾಯಿ ಪ್ಯಾಕ್ ಮಾಡಿ ಬರಂಡಿಗೆ ಅರೆಗೆ ಲತ್ತಂಡ ಪುಜಿ ಅರೆಗೆ ಲತ್ತಂಡ ಪುಜಿ ಸೊಣಸ್ ಮಲ್ತೊಂದುಲ್ಲ ಒಂದೇ ಬರ್ತೀನಿ ಖುಷಿಯನ್ನೇ ಗೊತ್ತು. ಜ್ಯೋತಿ ಆಂಟಿಗೆ ಲತ್ತಂಡೆ ಬಡ್ಚಿಗೆ ಒಳಗೆ ಅಪ್ಪ ಹೇಳಿತ್ತು ದಾದ ಕಣ್ಪೆ ಗೊತ್ತಿಲ್ಲ ಲತ್ತಂಡೆ ತಿಂಡಿ ಪಾರಪ್ಪಂಗೆ ವಾಯ ತುಯೆ ಅವೇ ರೀ
ನನ್ನಲ್ಲ ತೋಜ್ಜಿಯರು ಒಳ್ಳೆ ಪೋಯರ ಆರ್ಮಿನ ಹೋಟೆಲ್ಗೆ ಪೋಯರ A few moments later. ಮೇರ್ ದಾದನ ಅಲ್ಟರ್ನೇಟಿವ್ 19 ದಾದಿ ಹಿಡ್ಕೊಡ್ಲಿವರ ಚಟ್ನಿ ನೀರು ಚಟ್ನಿ ಎಂಚೊಬ್ಬಿರಿ ದೇವ್ರು ನಿಂಗೆ ಒಳ್ಳೇದು ಮಾಡ್ತದ ತಂದೆ ತಿಂದ ಪರಾಪುಂಡುಗೆ ಪ್ರಾಯ ಅಂಡತ ಹತ್ತು ಅರೆಗೆ ಪ್ರಾಯ ಅಂಡ ತಂಚ ಕ್ಷಣಪುರ ಮುಗಿಂಡು ನನ್ನ ಇತ್ತೆ ದೇವಸ್ಥಾನದ ಬೇಲೆ ಮಲ್ಪರೆ ಪೋವಡು ಇತ್ತೆ ಮುಗಿನಿ ದರ್ಶನ ನನ್ನ ದೇವಸ್ಥಾನದ ಬೇಲೆಲ್ಪರೆ ಅರ್ಧದಲ್ಪುನು ಮೇರಿಯ ಕನಕ ಎಂಟಿ ಕುಂಟರ್ದು ಗಾಯ್ಸ್ ಅರ್ನ ಇನಿ ಬಯ್ಯದ ಡ್ಯೂಟಿ ಮಾಮ ಮೈನಂಟಿನ ಸಾರ್ದಡ್ಡ ದಿನ್ಪಿನಿ ಏರ್ಲ ಗಿರಾಕಿತ್ತು ಜರ್ ಪಾಪ ಮೇರೆ ಕಂತ ಕೊರ್ನ್ಯಾರು ಮೇರ್ಲ ಮೇರ್ಲ ಕೇಂದ್ರಜ್ಜಿ ಕಮೆಂಟ್ ಮಾಡ್ಲೆ ರೆಸಿಪಿ ಬೋರ್ಡ್ ಅಂಡ ಕೇಂದ್ರಜ್ಜಿ ಅದೇ ಮೈನಂಟಿ ಕೇಂದ್ರಜ್ಜಿ ರೆಸಿಪಿ ಬೋರ್ಡ್ ಅಂಡ ಕಮೆಂಟ್ ಮಾಡ್ಲೆ ಏರ್ಲೆಜ್ಜಿ ನಮ್ಮನೆ ಏನ ಯೂಟ್ಯೂಬ್ ದ ತಿನ್ಲೆ ಅರಂಬರಂಬ ತಿನ್ಲೆ ಫೈನಲಿ ಮೈನಂಟಿನ ಸಾರ್ನಾಟಲ್ಲಿ ಸೇಲ್ ಗೈಸ್ ಮೇರೆ ಯೂಟ್ಯೂಬ್ ಚಾನಲ್ ಉಂಡಿಗೆ ಚಾನಲ್ ಬುದರ್ದಾದೆ ವಾಣಿ ಆಂಟಿ ಚಾನಲ್ ಬುದರ್ದಾದ ಚಾನಲ್ ಬುದರ್ದಾದ ಕೇನ್ಲೆ ಚಾನಲ್ ಬುದರ್ದಾದ ದೇವರ ಕಥೆ ಜಪ್ಪರ ಗೊತ್ತುಂಡು ಬಾಜನ್ ತೆಕ್ಕೊನ ಒಂದು ಡಿಪಾರ್ಟ್ಮೆಂಟ್ ನಮ್ಮ ಐತೆ ಚಚ್ಚಂಡಿನಿಲ್ಲ ಪೋಂದಿಲ್ಲ ಅಲ್ಲಿ ಲವೇ ಪಂಡಿ ನಮ್ಮ ಪಿದಾಟ್ನಿ ಚಚಾಂಟಿನಿಲ್ಲ ಜ್ಯೋತಿ ಆಂಟಿ ಎದುರು ಪೋಂದಿ ನಮ್ಮ ಪಿರಾಡ್ ಪೋಂದಿಲ್ಲ ಎಂಗನ ಚಚ್ಚಂಟಿ ಇದ ಮುಟ್ಟ ನಮ್ಮ ಬ್ಲಾಗ್ ಬೈಚೇರ್ ಗೈಸ್ ಇನಿ ಒಂಜಿ ಬರ್ಪೆರ ತೂಕ ಆರಿದ ಮುಟ್ಟ ಬೈಚೇರ್ ನಮ್ಮ ಬ್ಲಾಗ್ ಒಂದು ಚಾಲೆಂಜಿಂಗ್ ವೀಡಿಯೋ ಒಂಜಿ ಬೈದೇರು ಅವೇ ಹೊರನ್ನಿ ಇವಾಗ ಬ್ಲಾಗ್ ಇತ್ತು ಜೇದಾರು ಟರ್ನ ಇಲ್ಲಗೆ ಪೋಂದಿಪ್ಪು ನಮ್ಮ ಗೈಸ್ ಫೈನಲಿ ಚಚ್ಚಂಟಿ ನಿಲ್ಲಗ ರೀಚ್ ಆಯ ಮೇರ್ ತುಂಬ ಇದ್ದಾರೆ ಕಲೆ ಹಿಡಿದು ಅಲ್ಲಿ ಒಂದೇ ಪ್ಲೇ ಪೋಪುಜಿ ಹೆಂಗೆ ನಾಡ್ರೆ ಜಾಗ ಇತ್ತು ಯಾಕೆ ಮಾಮಿ ಕೊಡ್ತೇನೆ ಇನ್ನು ಮಾಮಿ ತೋಜರದು ಕೊಟ್ಟದು ಎರೆಗಂಡದ ಒಂದು ಕಾಯ್ದ ಗುರ್ತೊಂಡ ಗೊತ್ತಿತ್ತು ಕಮ್ಯುನಿಟಿ ಎಂಕಲೆಗಳು ಗೊತ್ತಿಜ್ಜಿ ದೂರ ಇಲ್ಲ ಟೀಚರ್
ಏ ಎಂಗನ ಟೀಚರ್ ಒಳಗ ಪಿನಾಡ್ದೇರ್ ಗಾಯ್ಸ್ ಆಟಿದ ಕುಟ್ಟಕ್ಕೆ ಬಲ ಅವ್ರು ವ್ಲಾಗ್ ಮಾಡ್ಬಾರೆ ಎಂಗನ ಟೀಚರ್ ಒಳಗ ಪಿನಾಡ್ದೇರ್ ಗಾಯ್ಸ್ ಇನ್ನ ಒಂಜಿ ದಿನ ಮುಗ್ಯಾರಿಜ್ಜ ಆರು ಒಂಜಿ ದಿನ ಇಲ್ಲಡಿ ಪೂಜೆರು ಆಟಿದ ಕೂಟ ಟೀಚರ್ ಜೇಸಿಡು ಇನಿ ಆಟಿದ ತಮ್ಮನ ಉಂಡು ಅಂಚಾದು ಯಾನು ಇನಿ ಆಟಿದ ಕೂಟಕ್ಕೆ ಹೋಂದಿಲ್ಲ ಅಲ್ಲಲ್ಲಲ್ಲಲ್ಲಲ್ಲಲ್ಲ ಎಂಗ್ ಆಟಿದ ಕೂಟಗ್ ಮಲ್ಪರೆ ಗೆಂಡದಡ್ಡ ಟೀಚರ್ ಮಸ್ತ್ ಬಂಗಾರ ಉಂಡು ಗೈಸ್ ಎಂಕಿನಿ ಆಟಿದ ಕೂಟಾಡು ಮಲ್ಪರೆ ಗೆಂಡದಡ್ಡೆ ಸೊ ಗೆಂಡದಡ್ಡೆ ಮಾತ ರೆಡಿ ಆತಂಡು ನಾನು ಐತೆ ಕೊನೊಂದಿಲ್ಲ ಉಪ್ಪಡ್ ಮಸ್ತ್ ತಿಂತರು ಗೈಸ್ ಇನಿ ಅರೆ ಆಟಿದ ಕೂಟಾಡು ಗೆಂಡದಡ್ಡೆ ಮಲ್ಪರೆಗೆ ಮಲ್ತು ದೀತೆರು ಅದೇ ಗೆಂಡದಡ್ಡೆ ಆಟಿದ ಕೂಟಾಡು ಗೆಂಡದಡ್ಡೆ ಇನಿ ಮೆರೆಗಿನಿ ಗೆಂಡದಡ್ಡೆ ಮಲ್ಪರೆ ಮೇರ್ ಪತ್ತೊಂದು ಪೋಪಿಡೆ ಉದೇನೆ ಪತ್ತೋಪಾರ ಮೇರ್ ಕೆಲವು ಮಾತ್ರ ನಡ್ತೇರು ಮಾತ್ರ ಮುಲ್ಪ ಅಂದ ಉದ್ದೋಗು ಗುಂಡು ನಡ್ತಿನ ಮನಿ ಪ್ಲಾಂಟ್ ಅಂಚಿಡ್ದುಂಡು ಗಿಡ ತಮ್ಮರ್ಲಿ ಜೋರಿಗೆ ಬರ್ಸಾರ್ ಪಣಿತ್ತು ಅಂದು ಎಂಬೈ ಬುಕ್ಕಡೆ ಬರ್ತೀನಿ ಚಿಂಡಲ್ಲ ಟೈಮ್ ವೇಸ್ಟ್ ಜ್ಯೋತಿ ಆಂಟಿ ಬೇರೆ ಎಂಕೊಳಿತ್ತ ಇಲ್ಲ ಬೀದಾಡಿ ಓಕೆ ಗಾಯ್ಸ್ ನಮ್ಮ ಒಂದು ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ಬಾಯ್